Fam, welcome and welcome back to my channel. ಮಾತೆಲ್ಲ ಎಂಚೆಲ್ಲ ಯಾನ್ ಕ್ಲೋತ್ ಮಸ್ತ್ ಸೌಖ್ಯ ಇಲ್ಲ, ಈಗೆಲ್ಲ ಸೌಖ್ಯ ಇಲ್ಲ ಪಂದೆ. ಯಾನು ಕೋಡಕ್ಕೆ ರೆಡಿ ಬಿದ್ದಿಲ್ಲ ಅಂತ ಬೈಯಾಗ ಬೈದೆ. ಡೈರೆಕ್ಟ್ ಬಸ್ ಇದೆ 5:25, 5:30 ಗಂಟೆ ಬಸ್ ಉಂಟು. ಬೊಕ್ಕ ಇಡೀ ಬರ್ನಾಗ 9:10 ಅಂಚ ಪೂರ ಆಪುಂಡು. 9:10, 10:10, 9:10 ಅಂಚ, 9:10 ಇಲ್ಲ ಬರ್ನ 9:30, 9:45 ಆದಿತ್ತದು. ಅಂಚ ಯಾನು ನಿಕ್ಲೆ ಪಂದಿತ್ತೆ ವೀಡಿಯೋ. ನಾನು ಏನಪ್ಪ ರೆಡಿ ಮಾಡಿ ಶಾಪ್ ಬಂದೆ. ಬೊಕ್ಕ ಜಾತ್ರೆ ಏನಪ್ಪ ಗೆತ್ತೊಂದೆ ಪಂದ ನಿಕ್ಲೆಗೆ ತೋಪಾಗ ಬಂದೆ. ನೀವು ವೀಡಿಯೋ ಮಂತೊಂದೆ. ನಿಕ್ಲೆಗೆ ಈ ವಿಡಿಯೋ ಖಂಡಿತ ಇಷ್ಟ ಆಪುಂಡು ಬಂದಿದೆ. ಇಷ್ಟ ಅಂದ್ರೆ ಒಂಜಿ ಲೈಕ್ ಮಾಡ್ತೆ, ಶೇರ್. ಬೊಕ್ಕ ಚಾನಲ್ಗೆ ಏರ್ ಮತ್ತೆ ವಿಡಿಯೋ ತೂವಂದೆ, ಸಾರಿ, ವಿಡಿಯೋ ಸಬ್ಸ್ಕ್ರೈಬ್ ಆವಂದೆ ವಿಡಿಯೋ ತಗೊಂಡು ಪೂರ ಸಬ್ಸ್ಕ್ರೈಬ್ ಆಗಿ ಚಾನಲ್. ಬೊಕ್ಕ ಲೈಕ್, ಶೇರ್, ಕಮೆಂಟ್ ಮಾಡ್ಲಿ. ಓಕೆ, ಫಸ್ಟ್ ನಾನು ಜಾತ್ರೆಗೆ ಗೆತ್ತ ನಾನು ಮಸ್ತ್ ಡಿಲೇ ಮಲ್ಪುಜಿ. ಬೇಗ ಬೇಗ ವೀಡಿಯೋ ಮಂತದು ಮುಗಿಪೊಡು ಪಂಡ ಜೋಕ್ಲೆ ಕೋಡೆ ಅಲ್ತುರ್ದು ಬತ್ನ ಬೊಕ್ಕ ಬಬುಶುಗ್ಲ ಜ್ವರ, ಪ್ರಾಂಶಿಗ್ ಶೀತ, ಕಫ, ತೆಮ್ಮ ಪೂರ ಸುರಾತ್ರಿ ತನೆ ಜೆಪ್ಪದೆ ರಪ್ಪ ವೀಡಿಯೋ ಮಂತ್ಕೊಂಡು ಅಲ್ಲಿ ಲಕ್ಕೋಲ್ ಪಂಡ್ರ ಬಲ್ಲಿ. ಸೊ ಅಂಚ ಬೇಗ ಬೇಗ ವೀಡಿಯೋ ಮಂತ್ ಮುಗಿಪುಗ. ಓಕೆ ಗೈಸ್, ನಾನು ಫಸ್ಟ್ ಜಾತ್ರೆ ಗೆತ್ತಿನ ಅಂಚಿನ ತೋಪಾಗ ಐಟಮ್. ಯಾನ್ ಜಾತ್ರೆ ಮಲ್ಲದಲ್ಲ ಗೆತ್ತಿಜ್ಜ. ಒಂಜಿ ಒಂದು ಬೌಲ್, ಈ 20 ರುಪೀಸ್ ಸೆಕ್ಷನ್ ಒಂದು ಗೆತ್ತೀನಿ. ಅವ್ನು ಪಂಡ ಚೀಪ್ ಆ್ಯಂಡ್ ಬೆಸ್ಟ್ ಗೆಪ್ಪುನು, ಕಮ್ಮಿ ದಕ್ಕೆ ಪೋಪುನು. ಒಂದಕ್ಕೆ 20 ಬೌಲ್. ಮಸ್ತ್ ಕ್ಯೂಟ್. ಪಂಡ ವೀಡಿಯೋ ಇದೆ, ಕೆಲವೊಂದು ಕುಕಿಂಗ್ ವೀಡಿಯೋ ಪೂರ ಪಾಡ್ಬೇಕ, ಕುಕಿಂಗ್ ರಿಲೇಟೆಡ್ ವೀಡಿಯೋ ಇದೆ, ಎಲ್ಲಿ ಶಾರ್ಟ್ ಪೂರ ಪಾಡ್ಬೇಕು. ಸೊ ಅಪಾಗ ಎಂಕ್ ಇಂಚಿನ ಪೂರ ಬೌಲ್ ಸರ್ವ್ ಮಂತು ಒಂಚೂರು ಶೋಕ್ ತೋಜುಂಡು ಪಂಡೆ. ಒಂಜಿ ಉಂಡು. ಬೊಕ ಒಂದು ಭಾರತ ಇರುತ್ತ ಇಂಚಿನಲ್ಲ, ಸೇಮ್ ಇಂಚನೆ ಒಂಚೂರು ಎಡ್ದು ಒಂದು ಎಲ್ಯ ಸೇಮ್. ಒಂದಕ್ಕೆಲ್ಲ 20 ರುಪೀಸ್. ಇನ್ನೊಂಜಿ ಬೊಕ ಈ ಒಂದು ಕ್ಯೂಟ್ ಬೌಲ್ ಪೂರ ನಮಕ್ ಇಲ್ಲ ತಿನ್ನರೆ ಬರ್ತಾರೆ ಐಕ್ಲೆ ಆಪುಂಡತ್ತ. ಸೊ ಅಂಚ ಒಂದು ಪೂಜೆ ಜಾತ್ರೆ ಬೌಲ್ ಪಂದು ಇಂಚಿನ ಬರ್ತದೆ. ಅಂಚ ತಿನ್ನರೆ ಬಂದು ತೊಟ್ಟೆಡ್ ಬ್ಯಾಗ್, ತೊಟ್ಟೆಡ್ ಬ್ಯಾಗ್. ಬೊಕ್ಕ ಗಾಯ್ಸ್, ಯಾನ್ ಕರ್ಟನ್ ಗೆತ್ತೊಂಡೆ. ಎಂಕ್ ಮಸ್ತ್ ಇಷ್ಟ ಆಂಡ್ ಇದು ಕರ್ಟನ್. ಪಂಡ ಐಕಲ ರೂಮ್ ಬೋರ್ಡ್ ಪಂದ್ ಕುಜಿಲ್ಲ ಬೈದು ಮಾರೆ. ಒಂದು ಕರ್ಟನ್ ಪಂಡ ಪ್ಯಾಕ್ ಆಫ್ ಟೂ, ರಡ್ಡ್ ಉಂಡು. ನಿಕಲ್ ಪಂಡ ನಂಪುಜರು, ರಡ್ಡೈಕ್ 300 ರೂಪಾಯಿ, ರಡ್ಡೈಕ್ 300 ರೂಪಾಯಿ ಆವೊಲಿ. ಇಜಿನ ಕರ್ಟನ್ ರೇಟ್ ಜಾಸ್ತಿ ಉಂಡು. 7 ಫೀಟ್ ಉಂಡು. ಒಂದು ಪಾತೆರ ಮಗ ಯಾ ಪಾತೆರ ಮುಂದೆ ಬೀಬೊಕ್ಕ ನಿಕ್ಕ ಬೇತೆ ನಿಮಗೆ ಮಲ್ಪುಗ. ಒಂದು ಪ್ಯಾಕ್ ಆಫ್ ಟೂ ಈಗ ಒಂದು ಜಾತ್ರೆಗೆ ಇತ್ತು. 300 ಟೂ ಪೀಸ್ ತಿಕ್ಕುದುಂಡು. ಸೊ ಒಂದೇ ನಾನು ರೂಮುಗು ಪಾಡ್ಗ ಬಂದೆ. ರೂಮುಡು ಕರ್ಟನ್ ಇಜ್ಜಾಂಡ್. ಸೊ ಅಂಚ ಪಾವಡು ಬಂದು ಒಂದೇ ತುಂಡು ರಡ್ಡ್ 7 ಫೀಟ್ ಉಂಡು. ಒಂದು ಮಸ್ತ್ ಇಷ್ಟ ಆಂಡ್ ಎಂಕ್. ಅಂಚ ಒಂದು ಜಾತ್ರೆಗೆ ಗೆತ್ನ ಯಾನ್. ಜಾತ್ರೆ ಈತೆ ಗೆತ್ತಿನ ಬೊಕ ದಾಲ ಮಲ್ಲ ದಿತ್ತಿ ಜೀತೆ ಉಂದುಲ ಬೌಲಲ. ನೆಕ್ಸ್ಟ್ ಯಾನ್ ಡಿ ಮಾರ್ಟ್ ಬೊಕ ವಿಶಾಲ್ ಮಾರ್ಟ್ ಶಾಪ್ ಮಲ್ದದೆ. ಇದಕ್ಕೆ ಹೋಯ್ತು ಇತ್ತು ಮಲ್ದೆ ಬಂದೆ ಗೊತ್ತಿಜ್ಜಿ, ಸರಿ ನೆನಪಿಜ್ಜಿ. ಸೊ ನಾನು ತೋಪಲ್ಲ. ಫಸ್ಟಿಗೆ ಫಸ್ಟ್ ಒನ್ ಒಂದು ಈ ಈ ಸಾಮಾನು ಪಾಡ್ಲಂಚಿನ ಡಬ್ಬಿ ಅವು ಗೆತ್ತೆ. ಒಂದು one, two, three, four, five, six, six ಉಂಡು. Like rate, D mart rate 149 rupees. 149 ರುಪೀಸ್ಗೆ ಈತ್ ತಿಕ್ಕುದು ಲೈಕ್ ಆಜ್ ಸಿಟ್ಟು. ಓಕೆ, ಇದು ರೇಟ್ ಓಪನ್. ಒಂದು ಪ್ಲಾಸ್ಟಿಕ್ ಗ್ಲಾಸ್ ಹತ್ತು ಪ್ಲಾಸ್ಟಿಕ್. ಒಂದು ಸಿಕ್ಸ್ ಉಂಟು. ಎಂಕೊಂದು ಇಷ್ಟ ಒಂದು ಕಲರ್ ಅವಾರ್ಡ್ ಕ್ವಾಲಿಟಿ ಎಡ್ಡೆ ಉಂಡು. ಓಕೆ ಗಾಯ್ಸ್, ನೆಕ್ಸ್ಟ್ ಈ ಬೌಲ್ ನಾನು ಆಲ್ರೆಡಿ ಓಪನ್ ಮಲ್ತಾಂಡ್. Four spoon with four bowls ಉಂಟು. ಉಂಡು ಈ ಬೌಲ್ ನೆಕ್ 99 ರುಪೀಸ್, 99, 99 ಫೋರ್ ಬೌಲಲ್ಲ ವಿತ್ ಫೋರ್ ಸ್ಪೂನುಲ ತಿಕೊಂಡು. ಸೊ ಒಂದು ಒಂಜಿ ಏನು ಕೊಡ್ಬೇಕು ತುರ್ತಿ. ಬೊಕ್ಕ ಒಂದು ಕತ್ತೆರಿ, ಮೀನ್ದ ಕತ್ತೆರಿ, ಫಿಶ್ ಕೂಡ ಕಟ್ಟಲ್ ಅಂಚಿನ ಕತ್ತೆರಿ ಉಂಡು. ಒಂದಕ್ಕೆ ಏತು ಗೊತ್ತುಂಡ? Neck 69, 69 rupees. ಏನ ವಿಷಯ ಪಂಡ ಇಲ್ಲ ಬತ್ತುನಾಗ ಇಂಚಿನಲ್ಲಿ ಕತ್ತೆರಿ ಕುಡೊಂಜಿ ಉಂಡು. ಪಂಡ ಬ್ಲೂ ಕಲರ್ ಎಲ್ಲ ಕಂಡನೆ ಆಲ್ರೆಡಿ ಒಂಜಿ ಗೆತ್ತೇರಿಗೆ. ಯಾನ್ ಅಂಚಿ ಪೋದು ಇಂಚಿ ಬರ್ಲಾಗ ಆರು ಗೆತ್ತೇರಿ. ಯಾನ್ ಒಂದೇ ಒಂಜಿ ಗೆತ್ತೊಂಡೆ. ಇದು ಅವು ಬಡ್ಡೆ ಹಿಡ್ದು ಕುಂದೆ ಯೂಸ್ ಕೂಡ ಒಂದು ಕತ್ತೆರಿ. ಉಂದೇನೆ ನಾನು ಜಾತ್ರೆ ಕೇಳಿದೆ. ಜಾತ್ರೆಡು 150 ಪಂಡೇರು. ಸೊ ನಾವು ಗೆತ್ತೊಂದು ಗೆತ್ತೊಂದು ಅಂತ ಎಡ್ಡೆ ಆಂಡ್ ಫುಲ್ 60 ರುಪೀಸ್, 69 ರುಪೀಸ್ ತಿಕೊಂಡು ಇಂದ ಕತ್ತಿ. ಬೊಕ್ಕ ಒಂದು ಹುಕ್ಸ್, ಅರ್ಧ ಕಟ್ ಅಂತೆ ಜೋಗ ಹುಕ್ಸ್. ಆಜಿ ಪೀಸ್ ಉಂಟು. ಲೆಕ್ಕ ಇದು ಗೊತ್ತಿಲ್ಲ. 39 ರುಪೀಸ್ ಆಜಿ ಪೀಸ್. ಓಜು ಆಜಿ ಪೀಸ್ ಮುಂದೆ ಹಾಕೊಂಡು ಪೂರ ಬೋಡ ಹ್ಯಾಂಗ್ ಮಲ್ಪರ ಪೂರ. ಯಾನು ಚಪ್ಪಲ್ ಬೈ ಮಂತೆ ಎಂಕ್ ಲಟೆ ಡೈಲಿ ಯೂಸ್. ಪಾಡ್ರೆ. ನೆತ್ತ ಪ್ರೈಸ್ 149 ರುಪೀಸ್ಗು. ಪಾಡ್ಲಾಗ ಮಸ್ತ್ ಸ್ಮೂತ್ ಉಂಡು. ಉಳಾಯಿ ಪ್ರೆಸ್ ಹಾಕೊಂಡು ಸ್ಮೂತ್ ಉಂಡು. ಕಾರ್ದಿ ಇಲಾಗ ರಡಪುನ ಪೂರ ಮಸ್ತ್ ಇಷ್ಟ ಆಂಡ್. ಶೋಕ್ ಉಂಡು ಉಂದು. ಸೊ ಒಂದಕ್ಕೆ 149 ಒಂಜಿ ಬೈ ಬಂದೆ. ಬೊಕ್ಕ ಎಗೇನ್ ಕೂಡ ಒಂಜಿ ಡಬ್ಬ. ಈ ಡಬ್ಬ 120 ರುಪೀಸ್ಗೆ. MRP 120, DMart price ಬೇತೆ. ಸಾರಿ, 85 ರುಪೀಸ್. ಡಿಮಾರ್ಟ್ ಪ್ರೈಸ್ 85 ರುಪೀಸಿಗೆ ಉಂಡು. ಬಟ್ let spoon ದಾಲಿಂಚಿ ಒಂದು ಇಂಚ ಡಬ್ಬಿ. ಒಂದು ಪೂರ ಶೋಕ್. ಈ ಬೇತೆ ಡಬ್ಬಿ ಯೂಸ್ ಮಾಡ್ತಾರೆ. ಇಂಚಿನ ಡಬ್ಬಿಗೆ ತುಂಬ ಓಕೆ. ಒಂದು ಎಡ್ಡೆ ಉಂಡು, ಮಲ್ಲಲ ಉಂಡು. ಸೊ ಅಂಚ ಒಂದೇನು ಒಂಜಿ ಬೈ ಮಂತೆ. 85 ರುಪೀಸಿಗೆ ವರ್ತಂದೆ ಮಲ್ಲ ಉಂಡು. ಅಲ್ಲ, ಒಂದು ಇಜ್ಜಿ, ಶೋಕ್ ಉಂಡು. ಬೊಕ್ಕ ಒಂದು ಟವಲ್ ಬೇರೆ. ಗಾಡಿ ಒರೆಸಿನ, ಗಾಡಿ ಪೂರ ಒರೆಸರ ಕೂಡ. 59 ರುಪೀಸ್ ಈ ಟವಲ್. ಸ್ಮೂತ್ ಉಂಡು. ಈ ಟವಲ್ ಒಂದು ಗೆತ್ತಿ ಬೇರೆ, ಗಾಡಿ ಒರೆಸರ ಬಂದು ಇದು ಪಾರ್ದೆ 59. ನೆಕ್ಸ್ಟ್ ಗುಡ್ ನೈಟ್ ಗೆತ್ತಂದೆ. ಗುಡ್ ನೈಟ್ ಎಂತ ಪ್ರೈಸ್ ಇಚ್ಚಿ. ರಿಯಲ್ ಪ್ರೈಸ್ 105 ಉಂಟು. ಡಿಮಾರ್ಟ್ ಒಂಚೂರು ಕಡಿಮೆ ಅಲ್ಲ. ಬಿಲ್ ಓಡಾತಿರ ನೈಟ್ ಬಿಲ್ ಎಲ್ಲ ಗೆತ್ತಿದ್ದೆ. ಒಂಜಿ ಗುಡ್ ನೈಟ್ ಗೆತ್ತಂದೆ, ಯೂಸ್ ಆಪುಂಡು. ಒಂದು ರೂಮ್ ಫ್ರೆಶ್ನರ್, ಫ್ರೆಶ್ನರ್, ರೂಮ್ ಫ್ರೆಶ್ನರ್ ಒಂದು ಆಲ್ರೆಡಿ ಮೆಗ್ದಿ ಬೈ ಮಾಡ್ತಿತ್ತು. ಸೊ ಆಲು ಎಂಕ್ ಒಂಜಿ ಆ ರಡ್ಡಿಗೆ ತೊಂದಿತ್ತಲ್ಲ, ನಾನು ಒಂಜಿ ಎಂಕೋನು ಅವ್ಳಿಗೆ ತೊಂದಿತ್ತು, ಅದು ತುಂಬಿಗೆ ತೊಂದಿತ್ತು ಡಿ ಮಾರ್ಟೆಡ್. ಸೊ ಅಂಚ ಎಂಕೊಂದೊಂದು ಪತ್ತ ಬತ್ತೆ ಕೊರಿಯೋಲು. ಸೊ ಅಂಚ ಬೊಕ್ಕ ಒಂದು ಪಾತ್ರೆ ತೆಕ್ಕನ ಒಂದು ಏನಕ್ಕೆ ಏನು ಮಾಡ್ತೀರಪ್ಪ, soap dispenser. Dispenser with scrub holder ಉಂಡು. ಚೂಡು ಪಂಡ ಇಂಚ. ಎಂತ? ಲಿಕ್ವಿಡ್ ಪಾದ ಒಂದೇನು ಒಂಜಿ ಉತ್ತು ಯಾಚು ಉತ್ತು ಉಂಡು ಗೈಸ್. ಪೂರ ಅವಳಿಗೆ ನೆತ್ತ ಪ್ರೈಸ್ ಪ್ರೈಸ್ ಔತಿಗೆ ನೆಟ್ ನೆಟ್ ಪಾಡ್ಜೆ. ಮೇ ಬಿ 100 ದೌಲಾಯೆ, 100 ಚೆಕ್ ಕೊಡು. ಸಂಚ ಒಂದೇ ಒಂಜಿಗೆ ತೊಗೊಂಡು ಬುಕ್ಕ ಬ್ರಾಂಚಿಗೆ ಒಂದು ಬ್ಲ್ಯಾಂಕೆಟ್ ಗೊತ್ತುಂಟು. ಬ್ಲ್ಯಾಂಕೆಟ್ not ಒಂದು 179 ರುಪೀಸ್. ಸ್ಮೂತ್ ಉಂಟು ಬ್ಲ್ಯಾಂಕೆಟ್, ಉದ್ದಲ ಉಂಟು. ಒಂದೇನು ಆಲ್ರೆಡಿ ಚಾನು ಆನೇರ ಗೆತ್ ಕೊಡ್ತಿತ್ತಲ್ಲ ವ್ಯಕ್ತಿ ಬ್ರಾಂಚಿಗೆ. ಸೊ ಒಂಜಿ ಉಂಡು ಇತ್ತೆ ಪ್ಲಸ್ ಒಂದು ಒಂಜಿ ಮಸ್ತ್ ಪಣ ಮಸ್ತ್ ಸ್ಮೂತ್. ಜೋಕ್ಲಿಗೆ ಬೆಸ್ಟ್ ಗೈಸ್ ಉಂಡು. ಬೊಕ್ಕ ನೆಕ್ಸ್ಟ್ ಎಲ್ಲ ಕಂಡನೆ ಒಂಜಿ ಡ್ರೆಸ್ ಗೆತ್ತುಂಡು. 199 ರುಪೀಸ್. ಎಂಚ ಉಂಡು ಗೈಸ್ ಪಂಡ, ಸ್ಮೂತ್ ಉಂಡು. ಫುಲ್ ಸ್ಲೀವ್, ಮಸ್ತ್ ಸ್ಮೂತ್ ಉಂಡು, ಫುಲ್ ಸ್ಲೀವ್. ಇದು ಫುಲ್ ಉಂಡು. ಒಂದು ಮೂಲು ವೆಲಸ್ಟಿಕ್ ಲಬ್ಬರ್ ತಿರ್ತಿಡು ಉಂಡತಲ್ಲ ಕುಟ್ಲ ಬೇರೆ ಇಂಚಿನ ಪಾಡುಚೇರು ತೂಕ ಬಂದಕ್ಕೆ ತೊಂದಿ ಪಾಡೇಳ ಪಾಡ್ಬೇರ. ಅದು ಚುರುತ್ತು ಬಾಯಿಂಚಿ ಒಂದು ಒಂಜಿ ಡ್ರೆಸ್. ಬೊಕ್ಕ ಬಾಬುಷುಗ್ ಒಂದು ಟೀ ಶರ್ಟ್ ಗೆತ್ತೀನಿ. ಟೀ ಶರ್ಟ್ ನೆತ್ತ ಪ್ರೈಸ್ 79 ರುಪೀಸ್ the T shirt ಆಗ ಪಾಡ್ದು. ಬೊಕ್ಕ ಪ್ರಾಂಶಿಗೆ ಒಂದು ಡ್ರೆಸ್ ಗೆತ್ತೆ. ಕ್ಯೂಟ್ ಫ್ರಾಕ್, ಸ್ಲೀವ್ಲೆಸ್. ನೆತ್ತ ಪ್ರೈಸ್ ಆಯ್ತು ಗೊತ್ತಿಲ್ಲ. ನೆತ್ತ ಪ್ರೈಸ್ ಅಲ್ಲಿ ಕಟ್ ಮಾಡಿದೆ. 150ಯಾ? ಹಾಂ, 100, 100, ಸಾರಿ, 100 ರುಪೀಸ್. ಬೊಕ್ಕ ಕೂಡ ಯಾನು ಅವಳು ಒಂಜಿ ಕರ್ಟನ್ ಗೆತ್ತೆ ಗೈಸ್. ಕರ್ಟನ್ ನೆತ್ತ ಪ್ರೈಸ್ 199 ಪರ್ ಒನ್ ಪೀಸ್ಗೆ 199. ಒಂದು ರಡ್ಡ್ ಫೋಲ್ಡ್ ಉಂಡು. ಒಂದು ಫುಲ್ ಉದ್ದ ಉಂಡು ಅಂತ, ರಡ್ಡ್ ಫೋಲ್ಡ್ ಉಂಡು. ಅದು ಅದು ಉದ್ದೆ ತೋಜುಂಡು. ಒಂದರ 7 ಫೀಟ್ the curtain. ಒಂದೊಂಜಿ ಕರ್ಟನ್ ಒಂಜಿ ಮೂಲು ಪಾಡ್ದು ಒಂಜಿ ಇಕಲ್ಲ ಪಿದೈದು ಹಾಲ್ ರಡ್ಡ್ ಗಂಟೆ ಉಂಟು. ಒಂಜಿ ಮೂಲು ಇತ್ತೆ ಒಂದು ಜೌಲು ಉಂಟದ. ರಡ್ಡ್ ಗಂಟೆಗೆ ಒಂದೊಂಜಿ ಪಾಡಿಗ ಬಂದೆ. ಅಂಚ ಉಂದೇನ ಗೆತೊಣ ಉಂಡುನ ಉಂದೆಲ್ಲ red curtain 199, 190, total 400 rupees ಆಂಡ್ ಲೈಕ್ ರೆಡ್ ಕರ್ಟನ್. ಬೊಕ್ಕ ಬಾಬುಷ್ ಒಂದು ಚಪ್ಪಲ್ ಗೆತೊಂದಿದ್ದೆ. ಬೊಕ್ಕ ಓಟ್ಸ್ ಒಂಜಿ ಗೆತೊಂದೆ. ಓಟ್ಸ್ ಆಲ್ರೆಡಿ ಗೋಡೆ ಕಟ್ಟ ಮಂತ್ ದಾತುಲಿ. ಸೊ ಚಪ್ಪ ಒಂಜಿ ಕೊಡ್ಚಿ ಓಟ್ಸ್ ಒಂಜಿ. ಬೊಕ್ಕ ಬಾಬುಷ್ ಚಪ್ಪಲ್, ಇದು ಚಪ್ಪಲ್ ಉಂಡುಗ, ಚಪ್ಪಲ್ ಉಂಡು ಇನ್ನು. ಚಪ್ಪಲು ಆಡು. ಆಯ್ ಚಪ್ಪಲ್ ಅವರ ಯೂಸ್ ಮಲ್ತೆ ನಾನು ತುಜು ಅವರ ಪೋಯೆ. ರೆಡ್ ಕಲರ್ ಒಂದು ಚಪ್ಪಲ್ ಆಯ್ತು ಗೆತೊಂದೆ. ಐಕಲ 250 ಸಮಥಿಂಗ್ ಗೆತೊಂದು ಕೊಡ್ಲೇನೆ ಯೂಸ್ ಮಲ್ತೆ ನನ್ನ ಬೊಕ್ಕ ಒಂದು ಬಾಬುಷನ ಚಪ್ಪಲ್ ನೆಕ್ಕಲ 250 ಅಂದು ಚಪ್ಪಲ್. ಶೋಕ್ ಉಂಡು ಗೈಸ್. ಒಂದು ಚಪ್ಪಲ್ ಪಾಡ್ದೆ ಕೋಡೆ ಪಾಡ್ದಿತ್ತೆ. ಬೊಕ್ಕ ಗೈಸ್, ಯಾನೊಂಜಿ ಈ ಗ್ಲಾಸ್, ಜ್ಯೂಸ್ ಗ್ಲಾಸ್ ಗೆತೊಂದೆ. ಜ್ಯೂಸ್ ಗ್ಲಾಸ್ ನೆಕ್ 199 ರುಪೀಸಿಗೆ ಸಿಕ್ಸ್ ಉಂಡು. ಆಜಿ ತಿಕ್ಕುದಂಡ 199 ಈಚೆ ಜ್ಯೂಸ್ ಗ್ಲಾಸ್. ವೇಟ್, ಯಾನ್ ಓಪನ್ ಮಲ್ತೆ. ಸಿಕ್ಸ್ ಉಂಡು. Pack of 6. ಒಂದು ಜ್ಯೂಸ್ ಗ್ಲಾಸ್ ತೇರ್ಲ ಬರ್ಲಗ ಬಿಲ್ ಎತ್ರ ಬತ್ತಲ ಕೊರ್ರ ಬೋಡಪ್ಪನ ಅದಂಚ 199 ಗ್ಲಾಸ್ಗೆ ತಂದೆ ಮಸ್ತ್ ಲಾಯ್ಕೊಂಡು ಇಷ್ಟ ಆಂಡ್ ಲಾಸ್ಟ್ ಮೂಮೆಂಟ್ ಇಡೆ ತೋಜಿಲಿ ಅಂಚ ಅವೆಲ್ಲ ಒಂಜಿಗೆ ತೋಜಿ ಜ್ಯೂಸ್ ಚ ಈತ ಐಟಮ್ ನಿಮಗೆ ತೊಂದರೆ. ಈತ ಐಟಮ್ ಶೋಕುಂಡು. ಓ ಬಿಲ್ಲಾತಲು ಬಿಲ್ ಎಡ್ಡ ಬಿಲ್ಲಾತಲು. ಸಾಧಾರಣ ಎಂಕಲ್ನ ಒಟ್ಟು 5000 6000 ಡಮಾರ್ ಆತಲು. D mart, Vishal mart phone offer ಇತ್ತು ನೈಟ್ ಆತ ಇಲ್ಲಿ ಜಿಲ್ಲೆ. ಈತ ಐಟಮ್ ಸಾಧಾರಣ 10,000 ಜಾಸ್ತಿ ಆಯ್ತು. ಒಂದು ವಸ್ತುಗೆ ತೊಂದರೆ ಐಟಮ್ ಇತ್ತು. ಆಫರ್ ಇತ್ತು ನೈಟ್ ಇತ್ತು. ನಿಕಲ್ ಅವರ ಪೋಲೆ ತೂಲೆ ಇಷ್ಟ ಅಲ್ಲಲ್ಲ ಬೈ ಮಲ್ಪಲೆ ಅಲ್ಪ ಬೋದು ಬೆಸ್ಟ್. ಒಂಜಿ ಮಾಲ್ ತಿರ್ಗಿಲೆಕಲ ಆಪುಂಡು. ಬೊಕ ಶೋಕುಲ ಐಟಮ್ ಹೋಗು ಬೋಡು ಏನ ಪೂರ ಬೋಡು ಪೂರಲ ಉಂಡು. ಬಟ್ ಯಾನ್ ಏನ ಪೂರ ಯಾನ್ ಎಂತುಂದು ದಾಲ ಗೆತ್ತೊಂದು ಮತ್ತೆ ಎಂತುಂದು ದಾಲ ಗೆತ್ತೊಂದು ಪೂರ ಇಲ್ಲಿ ಒಂಜಿ ಚಪ್ಪಲ್ ಒಂಜಿ ಗೆತ್ತೊಂದೆ ನಾನು. ಬೊಕ ಪೂರ ಇಲ್ಲಾಗ ಕೊಂಚನಕ್ಲೆ ಇಲ್ಲದ ಕೊಂಚನಕ್ಲೆ ಕಂಚಿನಿ ಇಲ್ಲಾಗ ಏನ ಬೋಡು ಅವೇ ತೋಜುಂಡು ಕಣ್ಣಿಗ್. ಈ ಡಬ್ಬ ಆವಡ್, ಬೊಕ ಹುಕ್ಸ್ ಆವಡ್, ಕರ್ಟೆನ್, ಬೌಲ್, ಕತ್ತಿರಿ ಅವು ಪೂರ ನಮಕ್ ಇಲ್ಲಾಗ ಬೋಡೆ ನಾವೈತೆ. ಸೊ ಅಂಚ ಪೂರ ಇಲ್ಲಾಗ ಬೋಡೆ ಐಟಮ್ ಗೆತ್ತೊಂದು. I hope ನಿಕ್ಲೆಗೆಲ್ಲ ಈ D mart, Vishal mart shopping ಏನ ಪೂರ ಒಂದು ವೀಡಿಯೋ ಉಂಡತ ಅವು ನಿಕ್ಲೆಗೆ ಇಷ್ಟ ಬಂದಿಲ್ಲ. ಇಷ್ಟ ಅಂದ್ರೆ ಚಾನಲ್ ಸಬ್ಸ್ಕ್ರೈಬ್ ಆಗಿ like, share, comment ಮಲ್ಪೆ. ಓಕೆ, ಈತ ಪನೊಂದಿಲ್ಲ ಈ ಶಾಪಿಂಗ್ ಮಲ್ದಿನ ಬ್ಲಾಗ್ ನಿನಗೆ ಎಣ್ಣೆ ಅಲ್ಪೆ. ನನ್ನ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ. ಜೋಕ್ಲೆಗ್ ಹುಷಾರಿಜ್ಜಿ, ಕಾಜಿಪಾತಿಜಿ. ಬೇಲೆ ಉಂಡು, ಸುಮಾರು ಬೇಲೆ ಉಂಡು ಗೈಸ್. ಮಸ್ತ್ ಬೇಲೆ ಅದೇ ಪಂಡ ಹಠ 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 ಪ್ರಾಂಶಿ ಫುಲ್ಲು ಹಠ, ಶೀತ ತೆಮ್ಮ ಕಫ ಪೂರ ಅದಲ್ಲ. ನಮಕ್ಕೀಗ ಕಿರಿಕಿರಿ ಆಪುಂಡು, ಜೋಕ್ಲೆಗ್ ಆವಂದೆ ಕುಲ್ಲು ಆಪುಂಡು. ಸೊ ಅಂಚ ಅಕ್ಲೆ ದಾಲ ಅಲ್ಪರ ಜೋಕ್ಲೆಗ್ ಪತೊಂದು ಪೂರ ಮಲ್ಪೊಡು ಆಪುಂಡು. ಸೊ ಆಕಿತ ಅಲ್ಲಿ ಜೈದುಲ್ಲ ಅಂಚ ಅಪ್ಪ ಒಂದು ವೀಡಿಯೋ ಮಲ್ತು ಮುಗಿ ಮುಗಿಪುಗ ಬಂದು ವೀಡಿಯೋ ಮಲ್ತೀನಿ. I hope ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಬಂದಿದೆ. ಇಷ್ಟ ಅಂದರೆ channel subscribe, like, share, comment ಮಲ್ಪಲೆ. ಈ ವಿಡಿಯೋ ನಡೆಗೆ ಎಲ್ಲ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕ. ಟಾಟಾ, take care, bye, thanks for watching.